ಬ್ಯಾಕ್ ಟು ನ್ಯೂ ಬ್ಲಾಗ್. ಸೊ ಗಂಟೆ ಮೂಜರ ಆತಡು ನೈಟ್ ಸಾರಿ ಮಾರ್ನಿಂಗ್. ಸೊ ಬರ್ಸ ಬರೋಣ ತೂತು ಅಂತ. चलो उधर से देखेंगे नहीं कुछ होगा उधर. ओह हाँ अच्छा. So guys, heavy Barsha inchla varana. Guys, heavy Barsha minch per varana. So mast khush. ಇಂಚ ಬರ ಬರ್ಸ ಬರ್ನ ಭಾರಿ ಖುಷಿ ಸೂಪರ್ ಆಗ್ಬೋದು ಬರ್ತಾರ ಅದಾದ ಮಾಡ್ತೀನಿ ಹೌದು ಫೀಲ್ ಇದೆ. ಸೊ 3:30 ಗಂಟೆ ಬರ್ಸ ತೆಡಿಲ್ ಮಿಂಚಿನ ಬರೋದುಂಟು ಬಟ್ ಆತ ಜೋರು ಬರೋದಿಜ್ಜಿ. ಸೊ ಒಂದ ಕ್ಲಿಪ್ಸ್ ತೆತ್ತಿನ ಮಾತ್ರ. ಸೊ ಪೊಯ್ ಬ್ಯಾಕ್ ಟು ವರ್ಕ್. ಬಾಯ್ ಬಾಯ್. The weather is 7 o'clock. ini must cut. ಐಸ್ ಇಂಚಿನ ಬರ್ಸದ ವೆದರ್ಡ್ ನಮ್ಮ ಒಂಜಿ ದಾದ ಪಂಡ ಉರ್ದು ದೋಸೆ ತಿನ್ನು ಸೂಪರ್ ಆಪ್. ಸೊ ನಮ್ಮ ಇತ್ತೆ ಪೋಯ್ ಒಂಜಿ ವೆದರ್ಗೆ ತಂಗ ದೆನ್ ವಿಲ್ ಸಿ ಹೌ ಆರ್ ಎಸ್ ಯು ಕ್ಯಾನ್ ಸಿ ದ ವೆದರ್ ಆಫ್ ಹಿಯರ್ ಒನ್ ಸೆಕೆಂಡ್. ಸೊ ಯಾನ್ ಬಂದಕ್ಕೆ ತೊಂಡೆ ದೋಸೆದ. ಸೊ ಉರ್ದು ದೋಸೆಲ್ಲ ಕೂರಿ ಸುಕ್ಕಲ ತಿನ್ಕ ಗೈಸ್. ಫುಯ್ ಫುಯ್ ಮುಲ್ಪ ಆ್ಯಕ್ಚುಲಿ ಬರ್ಸನೇ ಬರ್ಪುಜಿ ಬರ್ಸ ಬರ್ತಂಡು ಇಂಚು ಕಂಟಿನ್ಯೂಸ್ ಬರ್ಪುಜಿ ಒಂದು ಅದೊಂದು 2 ಇಂಚು ಕಂಟಿನ್ಯೂಸ್ ಬರ್ಸ ಉಂಡು ದಾಯ್ತ ಪಂದು ಗೊತ್ತೊಚ್ಚಿ ಬಟ್ ಹ್ಯಾಪಿ. ಐ ಆಮ್ ಹ್ಯಾಪಿ ಹ್ಯಾಪಿ. ನಮ್ಮ ದೋಸೆ ಯಾವೊಂದುಂಟು. Here's dosa and here's the course I will show you later. First one second guys. So dosa. So dosa ತಿಂತ್ಯಾರು ಒಂದು ಬಂದಾಗ ಅಂತೀನಿ. ಒಂದು ದಪ್ಪ ಬಂದ ಇಂಚು ಸೈಡ್ ಮತ್ತೆ ಗಾಯ್ ಮೊಬೈಲ್ ಪುಷ್ ಮೊಬೈಲ್ ಒಳ್ಕೊಂಡ ಸೈಡ್ ಐಟಮ್ ಇತ್ತು ಅಂತೆ. ಬೆಚ್ಚ ಮತ್ತೆ ದೋಸೆ ರೆಡಿ ಹಾಕೊಂಡು BJP. Guys, look at this. First time, eh?